ನಮಸ್ತೆ ಮಾತರ. ಸೊ ನಮ್ಮ ಪುರ ಕಿನ್ಯಪ್ಪನಾಗ ಏತೋ ಜನ ಬೀಡಿ ಪುರ ಕಟ್ಟದು ಅಕಲ್ನ ಜೋಕ್ತೇನ್ ಪುರ ಶಾಲೆ ಕಲ್ಪದೇರು. ಅಂಚನೆ ಇತ್ತೆ ಎಡ್ಡೆ ಜಾಬ್ ಉಳ್ಳೇರು. ದುಮ್ಮದ ಕಾಲಡು ಹೈಯೆಸ್ಟ್ ಜನ ಈ ಒಂಜಿ ಬೀಡಿನ ಡೈಲಿ ಒಂಜಿ ಬೇಲೆದ ಲೆಕ್ಕ ಇಲ್ಲಡೆ ಮಲ್ತೊಂದಿತ್ತೇರು. ಬೀಡಿ ಕಟ್ಟದೆ ಎತ್ತು ಜನ ಜೀವನ ದೇದ್ನಕುಲ್ಲ ಉಲ್ಲೇರು. ಇತ್ತೆ ಆಕ್ಚುಲಿ ಬೀಡಿ ಕಟ್ಟನಕುಲ್ಲ ಮಸ್ತ್ ಕಮ್ಮಿ ಐಡ್ಲ. ಇತ್ತೆ ಆರೋಗ್ಯಕ್ಕೆ ಪೂರ ಕೆಲವು ದುಷ್ಪರಿಣಾಮ ಒಂದು ಪೂರ ಒಂದು ಪಂದ್ ಅಪ್ಪಗ ಒಂಜಿ ಎಂಚ ಎತ್ತನ ಪಂದ್ ಕೇನ್ಗ ಇತ್ತೆ ಎನ್ನ ಚಿಕ್ಕಮ್ಮ ಉಲ್ಲೇರು. ಸೊ ಆರ್ಲ ಇತ್ತೆ ಬೇತೆ ಬೇಲೆ ಮಲ್ಪುವೆರ್. ಆಂಡಲ ಇತ್ತೆ ಬೀಡಿ ಕಟ್ಟನವೇನು ಒಂಜಿ ಕಂಟಿನ್ಯೂ ಮಲ್ತೊಂದುಲ್ಲೇರು. ಅವೇನು ಮದತ್ ಬಿಡ್ತುಜೆರ್. ದುಮ್ಮು ಕಲ್ದಿನ ಬೇಲೆ ಏತ ಸಮಯ ಕಟ್ಟೊಂದುಲ್ಲ ಬೀಡಿ? ಯಾನ್ ಕಿഞ്ഞಪ್ಪನ ಮದ್ಮೆ ಇಂಚಿ ಕಟ್ಟೊಂದಿಲ್ಲ. ಜೋಕುಲು ಕಿഞ്ഞ ಕಿഞ്ഞಪ್ಪನಾಗ ಬೀಡಿಯ ಕಟ್ಟದನ. I ಬೊಕ್ಕ ದಪ್ಪ ಸಮಯ ಬುಡಿ ಬೀಜ ಬ್ಯಾಟ್ರಿ ಸೇರಿಯೆ. ಬೀಜ ಬ್ಯಾಟ್ರಿ ಬಂದ I ಬೊಕ್ಕ ಒಂತೆ ಬೇತೆ ಬಿದ ಬಿಸ್ನೆಸ್ ಮಲ್ತೊಂತೆ ಎದ್ನೇ ದಾಂಗುನ ಮತ್ತ. ಎದ್ನೇ ದಾಂಗುನ ಮಲ್ತದ್ದು ಇತ್ತೆ ಫ್ರೀ ಇಪ್ಪನಾಗ ಇಲ್ಲ ಇಪ್ಪನಾಗ ಕೂಡ ಬೀಡಿ ಕಟ್ಟರು ಕಟ್ಟರು. ಅದೇನು ಮದತ್ ಬಿಡ್ತುಜಾರ ಪಂಡ? ಜೀವನ ಮದತ್ ಬಿಡ್ತುಜಿ, ಕಂಟಿನ್ಯೂ ಮಲ್ತೊಂದಿಲ್ಲ. ಮಲ್ತೊಂದುಲ್ಲ. ಅಂದ್ ಇತ್ತೆ ಎನ್ನ ಪುದರ್ ಪಾಸ್ ಪುಸ್ತಕ ಆಪುಜಿ ಬಂದು ಮಗನ ಪುದರ್ ಪಾಸ್ ಪುಸ್ತಕ ಮಲ್ತದ್ದು ಬೀಡಿ ಕಟ್ಟೊಂದಿಲ್ಲ. ಅಂಚ. ಅಪ್ಪಗ ಪೂರ ಒಂದೇ ಬೇಲೆ ಐತಿ ಬೀಡಿ ಕಟ್ಟು ನಾನು. ಅಪ್ಪಗ ಚಿಮಿಂದ ಬಲ್ಪ ದೀರ್ ಮತ್ತೆ ಎಂಕಲ ಅಮ್ಮನ ಪೂರ ಬೀಡಿ ಕಟ್ಟದ ಎಂಕಲೆ ಅಂತ ಅಂಗದೀರು, ಮಲ್ಲ ಮಲ್ದೇರು, ಶಾಲೆ ಕಲ್ಪದೀರು. ಇತ್ತೆ ಮತ್ತೆ ಬೀಡಿ ಬಂದಾಪುಂಡು ಬಂದಾಪುಂಡು ಅಂತ ಅದಕ್ಕೆ ಮಲ್ಲ ಕಾಬಾದಿತ್ತು. ಬೀಡಿ ಪೂರ ಬಂದಾಪುಂಡು, ಐಟಕ್ಕೆ ಒಂದು ತುಂಬ ಎಫೆಕ್ಟ್ ಉಂಡು, ಜೀವ ಪೂರ ಪ್ರಾಬ್ಲಮ್ ಬರ್ಪುಂಡು ಮತ್ತೆ ಒಂದು ಬಂದೆ. ಬೊಕ್ಕ ಬೀಡಿ ಬಂದ ಆತುಜಿ. ಬೀಜ ಬ್ಯಾಟ್ರಿ ಪೂರ ಸೇರಿ ಬೀಡಿ ಕಟ್ನ ಬುಡ್ತು ಬೀಜ ಲಾಭ ಉಂಡು ಬಂದು ಬೀಡಿ ಲಾಭ ಇದ್ದಿದ್ದು ಬಂದು ಆಯ್ತು. ಬೊಕ್ಕ ಇತ್ತೆ ಬೀಜ ಬ್ಯಾಟ್ರಿ ಬಂದ ಒಂದು ಬರ್ತೀನಿ ಪೂರ. ಇತ್ತೆ ಬೀಜ ಬ್ಯಾಟ್ರಿ ಬಂದ್ ಮಲ್ತಿನಕ್ಲು ಪೂರ ಬುಡ್ನಕ್ಲು ಪೂರ ಕೂಡ ಬೀಡಿ. ಕೂಡ ಬೀಡಿ ಬರಂದಿಲ್ಲ. ಕೂಡ ಬೀಡಿ. ಅಂಡ ಪರಂತ ಇರ್ತದೆ ಬೀಡಿ ಮಸ್ತ್ ಪಂಡ ಆರೋಗ್ಯಕ್ಕೆ ಪೂರ ಮಸ್ತ್ ಹಾನಿಕಾರ ಅಂದ್. ಆಮೇಲೆ ಗೌರ್ಮೆಂಟ್ ಅವರ ಬಂದ್ ಮಲ್ಪುಂಡು ನಿತ್ತೇನದ. ಅವು ಕೂಡ ಬಂದ್ ಮಲ್ತಿಜೇರು ಬೀಡಿದ. ಚಾಲು ಉಂಡು ಕೂಡ. ಶಾಲೆ ಉಂಡು ಇತ್ತೆ. ಅಂಡ ಎತ್ತೋ ಜನ ಪಂಡ ಬೀಡಿ ಕಟ್ ಸಂಬಳ ಎಲ್ಲ ಜಾಸ್ತಿ ಆಯ್ತು ಬೀಡಿ. ಅದು. ದುಮ್ಮೊಂಜಿ ಪತ್ತು ಪತ್ತು ಪದ್ರಾಳು 5 ರೂಪಾಯಿ 10 ರೂಪಾಯಿ. ಎಂಗಳ ಅಮ್ಮನ ಮತ್ತೆ ಕಟ್ಟನಾಗ 5 ರೂಪಾಯಿ 10 ರೂಪಾಯಿ. 10 ರೂಪಾಯಿ ಇತ್ತನು. ಇತ್ತು ಒಂಜಿ ನಲ್ಪ 200 ರೂಪಾಯಿ 240 ಮುಟ ಬತ್ತುಂತದ್ದು. ಅಪ್ಪಾಗ 5 ರೂಪಾಯಿ ಪಂಡ ಆತು ವ್ಯಾಲ್ಯೂ ಇತ್ತನು ಇತ್ತದ ಅನೆಕ್. ಅದಗದ ವ್ಯಾಲ್ಯೂ ಇತ್ತು, ವ್ಯಾಲ್ಯೂ ಆತಿ ಉಂಟು. ಆತೆ ಉಂಡು ಇಜಿಂಡಲ್ಲ. ಪಂಡ ಅಪ್ಪಾಗ ಎತ್ತೋ ಜನ ನೆಟ್ಟೆ ಕಲ್ತನತೆ ಶಾಲೆ ಒಂದು ಪೂರ. ಅಂದ್ ಶಾಲೆ. ಪಂಡ ಜೋಕ್ಲೆ ಕಲ್ಪವಾರ ಐಕ್ ನೆಕ್ ಪೂರ ಬೀಡಿ ಕಟ್ಟದೆ ಕಲ್ಪ ಒಂದು ಇತ್ತನು. ಅವಿತ್ತೆ ಒಂದು ಸೂಡಿ. ಒಂದು ಕಟ್ಟು ಬೀಡಿದ ಕಟ್ಟು. ಬೀಡಿದ. ಒಂದು 17 ಬೀಡಿದ ಕಟ್ಟು ನಮಕ್ ಇತ್ತೆ. ದುಂಬು 25 ಬೀಡಿದ ಕಟ್ಟಿತ್ತು, ಇತ್ತೆ ದುಂಬು 17. ಯಾನ್ ಕಿನ್ಯಪ್ಪನಾಗ 25 ಬೀಡಿ ಅಮ್ಮ ಮಲ್ತೊಂದಿತ್ತು. 25 ಬೀಡಿ ಇತ್ತೆ. ನೆಟ್ಟಿತ್ತ ಐವ ಕಟ್ಟು ಪಾಂಡ ವರ್ಮನದ ಬೀಡಿ ಆಪುಂಡು. 17 ಬೀಡಿದ ಕಟ್ಟು ಐವ ಕಟ್ಟು ಪಾಡು. ಐವ ಕಟ್ಟು ಪಾಡೋಡು. ಐವ ಕಟ್ಟು ಪಾಡು ವರ್ಮನದ ಬೀಡಿ ಆಪುಂಡು. ಯಾನೊಂಜಿ ಒಂದು ನೂದು ಕಟ್ಟು ಕಟ್ಟು ಬೇರೆ ಅರ್ಧ ದಿನಕ್ಕು ಒಂದು ಸರ್ತಿ 2 ಮನದ ಬೀಡಿ ಮುಟ್ಟ ಆಪುಂಡು ನೂದು ಕಟ್ಟಾಂಡ. ಒಂದ್ ಸಾವಿರದ ಎರಡು ಮುನ್ನೂರು ರೂಪಾಯಿ ಅಂಡ ದಿನಕ್ಕೊಂದು ಏತ್ ರೂಪಾಯಿ ಆಪುಂಡು? ದಿನಕ್ಕೊಂಜಿ 300 350 ರೂಪಾಯಿ ಆಪುಂಡು ಅನ್ನ. ಮತ್ತೆ. ವಾರಕ್ಕೆ ಒಂದು ಸಾವಿರ ಒಂದು ಸರ್ತಿ 200 ರೂಪಾಯಿ ತಿಕ್ಕೊಂಡು ವಾರ. ಆ ಮೂಜಿ ಇಂತ ಬೀಡಿ ವಾರ ಒಂಜಿ ದಿನ ಸರ್ತಿ ಮೂಜಿ ಇಂತ ಬೀಡಿ ಕೊರ ತಿಕ್ಕೊಂಡು, ಒಂಜಿ ಸರ್ತಿ ಒಂಜಿ ವಾರಡು ನಾಲ್ಕು ದಿನ ಬೀಡಿ ಕೊರ ತಿಕ್ಕೊಂಡು. ಹಾಂ, ಯಾನ್ ಕಟ್ಟುವೆ ಎಂಕ ಆಪುಂಡು. ಹಾಂ ಹಾಂ 240 ರೂಪಾಯಿ ತಿಕ್ಕೊಂಡು 1000 ಬೀಡಿ ಕಟ್ಟು. ಒಂದು ಪುಗ್ಗೆರ ಪೂರ ಅಕುಲೆ ಕೊರ್ಪೆ. ಪುಗ್ಗೆರ ಅವಕಲೆ ಕೊರ್ಪೇರು. ಒಂಜಿ ಕಿಲೋ ಪುಗ್ಗೆರ ಕೊರಿಯಡ ವಾರಾಗ. ಐಟ್ 5500 ಬೀಡಿ ಪೋಡು ನಮಕ್. 5500 ಬೀಡಿ ಅವಡು ಒಂಜಿ ವಾರ ಇಡೀಕ ಆಪುಂಡು. ಎನ್ನ ಪೋಯಿ ವಾರದ 5500 ಬೀಡಿ ಆತಂಡು. ನೈಟ್ ದುಂಬು ಬರೊಂದಿತ್ತು ಅದೇ ಒಂದಿತ್ತೆ ನೂಲು ಉಂಡ ತನಿಕಲ್ಲ, ಒಂದು ನೀಲಿ ನೂಲು ಕೆಂಪು ನೂಲು ಪೂರ ಬರೊಂದಿತ್ತು. ಒಂದು ಭಾರತ್ ಬೀಡಿ ಬಂದು. ಒಂದು ಭಾರತ ಬೀಡಿ. ಭಾರತ್ ಬೀಡಿ ಎಂಕಲ ಮಂಜೋಲ್ನೊಂದ ಭಾರತ್ ಬೀಡಿ, ಕಾರ್ಲದ ಕಂಪನಿ, ಕಾರ್ಲಾಡ್ ಉಂಡು ಕಂಪನಿ. ಬೊಕ್ಕ ನೀಲಿ ನೂಲು ಪೂರ ಬರ್ಪುಂಡು ಅವು ಬೇತೆ. ಅವು ಶೆಣ ಶಕ್ತಿ ಬೀಡಿ, ಶೆಣ ಬೀಡಿ ಅಂಚ ಮತ್ತೆ ಉಂಡು ಬೇತೆ ಬೇತೆ ಉಂಡು. ಬೇತೆ ಬೇತೆ ನಮೂನಿದು. ಗಣೇಶ್ ಬೀಡಿ ಬೊಕ್ಕ ಟೆಲಿಪನ್ ಬೀಡಿ, ಕಪ್ಪು ನೂಲ್ದ ಟೆಲಿಪನ್. ಟೆಲಿಫೋನ್. ಮಂಜೋಲ್. ಡಿಫ್ರೆಂಟ್ ಡಿಫ್ರೆಂಟ್ ಉಂಟು. ಒಂದು ಇರೆಲ್ಲ ಅಕುಲೆ ಕೊರ್ಪೇರ ಬೀಡಿದ? ಆಪುಲೆ ಕೊರ್ಪೇರು. ಇತ್ತೆ ಒಂಜಿ ಕಿಲೋ ಪುಗ್ಗೆರೆಗ್ 2.5 ಕಿಲೋ ಇರ ಕೊರ್ಪೇರು. ಇಡೀಕ ಕಟ್ಟದು ಕೊರಡು. ಬೇಗ ಕಟ್ಟಿನಕುಲು ಬೇಗ ಕಟ್ಟದು ಕೊರ್ಪೇರು. ಒಂತೆ ತಡದ ಒಂಜಿ ವಾರ ಇಡೀ ಮಲ್ಪನಕುಲು ವಾರ ಇಡೀ ಒಂಜಿ ಕಿಲೋ ಪುಗ್ಗೆರದ ಮಲ್ಪೊಲಿ ಅಂಚ. ಅಪ್ಪಗ ಪೂರ ಬೀಡಿದ ಬ್ರೇಂಚ್ ಪೂರ ಜಾಸ್ತಿ ಇತ್ತು. ಅಂದು. ಅಲ್ಪ ಅಲ್ಪ ಇತ್ತನ್. ಅಲ್ಪ ಅಲ್ಪ ಇತ್ತು. ದಾಲ ಅಂಟಾರಡು ಬ್ರೆಂಚ್ ಎತ್ತಿತ್ತು. ಇತ್ತೆ ಬ್ರಾಂಚ್ ಬ್ರೆಂಚ್ ಇತ್ತ. ಇತ್ತೆ ಬ್ರಾಂಚ್ ಎಲ್ಲ ಕಮ್ಮಿ ಆತುಂಡು. ಬ್ರೆಂಚ್ ಎಲ್ಲ ಕಮ್ಮಿ ಆಗ್ತದೆ, ಪೂರ ಕಮ್ಮಿ ಆಗ್ತದೆ. ಬ್ರೆಂಚ್ ಇಜ್ಜಿ. ಇತ್ತೆ ಅಲ್ಪ ಅಲ್ಪ ಮಾರ್ಗದ ಬರಿಟ್ ಬತ್ತದು ಈ ರಬ್ಬಗೆರ ತೂಕುನು ಪೋಪು ಅಂಚ ಬೀರ್ದೆ ಪುನ. ಮೀನ್ ಮೀನ್ದ ಬೇರೆದ ಲೆಕ್ಕನೆ ಆತುಂಡು. ಕೆಂಪ ಓ ಮೀನು ಬತ್ತಾಲ್ಪೇರು. ಐಟೆ. ತೂಕುವೇರು. ಇರ ಬಗ್ಗೆರ ಬರ ಐಟೆ ಕೊರ್ಪೇರು. ಪೇರು ಮಾರ್ಗದ ಇಟ್ಟು ಪೋದು ನಾಡು ನಿಮ್ಮದಲಕ ಬ್ರೆಂಚ್ ಬ್ರೆಂಚ್ ಇಜ್ಜಿ. ಬ್ರಾಂಚ್ ಇಜ್ಜಿ. ಮಾರ್ಗದ ಬರಿಟ್. ದುಂಬು ಪೂರ ಯಾನ್ ಕಿನ್ಯಪ್ಪನಾಗ ಅಮ್ಮನೊಟ್ಟಿಗೆ ಶಾಲೆಗೆ ಪೂರ ಬೀಡ್ದ ಬ್ರಾಂಚ್ ಪೋಂದಿತ್ತೆ. ಅಂದು ಪೋಂತ. ತಿಂಡಿ ಪೂರ ದೇತೊಂದು ಬರಂತೇರು ಬೋನಸ್ ಪೂರ ನಾಗ. ಇದು ಬೋನಸ್ ಪೂರ ಉಂಡು ಇತ್ತೆಲ್ಲ. ಬೋನಸ್ ಉಂಟು. ಬೋನಸ್ ರಜೆ ರಜೆ ಸಂಬಳ ಇಜ್ಜಿ, ಬೋನಸ್ ಉಂಟು. ಬೋನಸ್ ಕೊರ್ಪೇರು. ಬೋನಸ್ ಉಂಟು, ಪಿ ಎಫ್ ಉಂಟು. ಪಿ ಎಫ್ ಪೂರ ಉಂಡು. ಪಿ ಎಫ್ ಉಂಟು, ಪಿ ಎಫ್ ಉಂಟು. ಬೊಕ್ಕ ಪುಯ್ಯ ಈತು 12 ವರ್ಷ ಬೀಡಿ ಕಟ್ಟಿನ ಪೆನ್ಷನ್ ಇಪ್ಪುಂಡು, ಪೆನ್ಷನ್ ಪಾಸ್ ಆಗ್ಬೇಕು. ಹ್ಮ್ 50 ವರ್ಷ ಬೊಕ್ಕ ಪೆನ್ಷನ್. ಹ್ಮ್ ಅವು ಪೂರ ಉಂಟು. ನಮ್ಮ ಅರ್ಜಿ ಬಂದ. ಉಂಟು. ಇಂಚ ಪೂರ ಉಂಡು ಮಾತ್ರ ಬಂಗ ಉಂಡು, ಗುಲ್ಲು ಗುಲ್ಲು ಸಾಕಾಪುಂಡು, ಬೆರಿಬೇನೆ ಆಪುಂಡು. ಬೆರಿಬೇನೆ ಆಂಡ ಒಂದೊಂಜಿ ಟೈಮ್ ಪಾಸ್ ಆತ. ನಮ್ಮ ಅಡಿಗೆ ಬೇಗ ಬೇಗ ಮಲ್ತದ್ದು ಬೀಡಿಗಳುಂಡ ಒಂದು ಬೀಡ್ಲ ಆಪುಂಡ ತಂದದ್ದು ಕುಲ್ಲುನು ಅಂಚ. ಬೊಕ್ಕ ರಾತ್ರಿ ಜಾಸ್ತಿ ಆಪುಜಿ. ಬೊಕ್ಕ ಇತ್ತದಾಕುಲು ಏರ್ಲ ನೆಕ್ ಬರ್ಪುಜೇರು ಬೊಕ್ಕ. ಇತ್ತೆ ಜೋಕುಲು ಒಂಜಿ ಬೀಡ್ ಲೆಕ್ಕ ಕೊರ್ಲೆ ಬಂಡ ಬರ್ಪುಜಿ. ಅದು ಕಟ್ಟುನಲ್ಲ ಮಸ್ತ್ ಎಫೆಕ್ಟ್ ಬಂಡ ಜೀವಗ್ ಇತ್ತದಾಗ್ಲೇ ಪೂರ. ಇತ್ತದಾಗ್ಲೆ ಪೂರ ಎಫೆಕ್ಟ್ ಪನ್ಪೇರು. ಆಂಡ ಎಗ್ಲೆಗಿ ದಮಟ ದಾಲ ದೇರ್ ದೇರ್ ದಾಲ ಆತಜಿ. ಪುಗ್ಗೆರದ ಘಾಟಿಗೆ ಐಕಿ ನೆಕ್ ಮತ. ದಾಲ ಇದಮಟ ದಾಲ ಆತಜಿ, ದಾಲ ದೂರಡತ ಇಂಚ ಕಟ್ಟುನು ಇಂಚ ಕೈತಾಲ ಉಂತು ಜಾತ. ಅಂಚ. ದೂರಡತ. ಇನ್ನು ದುಂಬುದ ಒಂಜಿ ಎಟಿಎಂ ಇಂದೆ ಪನೋಲಿ ಬೀಡಿ ಅದೇ. ದುಂಬದೊಂಜಿ ಎಟಿಎಂ ಇಂದೆ ಪನೊಲಿ. ಪಂಡ ದುಂಬು ಕಾಸು ಬರೀಜಿಡ ಟಪ್ಪ ಅಮ್ಮ ಸೂಪು ದಡಿಟ್ಟು ಪೋದೊಂಜಿ 50 ರೂಪಾಯಿ 10 ರೂಪಾಯಿ ಕೊರಂತೇರು. ಸೂಪದ ಪೇಪರ್ ದಾಳಿ ಇದ್ದಿ ಒಂದು. ಪೇಪರ್ ದಾಡಿ ಹಿಡ್ದು ಇದ್ದು ಟಪ್ಪ ಒಂಜಿ ದುಡ್ಡು ಇಜ್ಜಿಡ ಟಪ್ಪ ಒಂಜಿ ಸೂಪು ದಾಡಿ ಹಿಡ್ದು ದುಡ್ಡು ದೈತದ. ತಿಳಿದತ್ತು ಕೊರಂತೀರು. ಆಂಡ ದುಂಬುದಕುಲು ನೆಟ್ಟೆ ಮಲ್ಲಾತಿನ ಮಂದಾಕ್ಲೆ ಗೊತ್ತಿಜ್ಜಿ. ಇತ್ತೆ ಪೂರ ಸಸರ ಮಲ್ಪೇರು, ಎನ್ನ ಜೋಕುಲು ಎಂಕ್ ಸಸರ ಅಲ್ಪೇರು. ಇದು ಏನಕ್ಕೆ ಬೀಡಿ ಕಟ್ಟುನು, ಮೂಜಿ ಬೀಡಿ ಕಟ್ಟು ಬಾರು ದಾದ ಲಾಭ ಉಂಡು ಪನ್ಪೇರು. ಟೈಮು ಬೀಡಿ ಕಟ್ಟುನಗದ ಇತ್ತದ ಒಂಜಿ ಅಂಚ ಉಂಡು ಪಂಡ. ಅಪ್ಪಗ ಬಣ್ಣ ಅಪ್ಪಗ ಬೀಡಿಡೆ ಒಡಿಂದು ಬಂದು ಇತ್ತೆ ಬೀಡಿಡೆ ದಲ ಒಡಿಂದು. ಆನಂದ ಅವೆ. ಇತ್ತೆ ಟೈಮ್ ಪಾಸ್ಗೋಸ್ಕರ ಅದಾಗ ಬಣ್ಣ ಬೀಡಿಡೆ ಅವಡತ ಪೂರ ಇಕ್ಲ. ಇತ್ತೆ ಸೈಡ್ ಬೇಜಲ್ಲ ಬಿಸ್ನೆಸ್ ಮಲ್ಪೊಲಿ ಅತ್ತ ಬೇಲೆಗ್ಲ ಪೋಲಿ ಕೂಲಿ ಬೇಲೆ. ಅಪಗ ಬೀಜಪುರದ ಅಲಿತು ಜಾತೆ. ದುಂಬು ಮತ್ತೆ ಬೀಜ ಇತ್ತು ಜೊತ. ಬೀಡಿ. ಬೀಜ ಒಂದು ಸ್ವೀಟ್ the ಕಂಪನಿಲು ಪೂರ ಬತ್ತದಿತ್ತೆ ಮತ್ತೆ ಬೀಡಿದನೇ ನಾನು ನೆಲೊಂದಿಪ್ಪುಜಿ ಮಾತೇರಿಗ್ಲ. ಹೆಚ್ಚಿನ ಜೀವನ ಐಟೆ ಪೋಂದಿತ್ತನ. ಬೊಕ ಐಟೆ ಪೋಂದು. ಬೀಡಿಡೆ. ಬೊಕ ಬೀಡಿಡೆ ಪೋಂತು ಮಸ್ತ್ ಜನ ಜೀವನ ಬೀಡಿಡೆ. ಬೀಡಿಡೆ ಮಲ್ತಿನಕುಲು ಕಲ್ತದು ಮಲ್ಲ ಮಲ್ಲ ಜಾಬ್ ಉಲ್ಲೇರು. ಆನಂದ ಅವೇ ಅವು ಅಂದ್. ಜಾಬ್ ಸೇರಿದೆ ಕೆಲವು ಬೀಡಿ ಕಲ್ತದೆ. ಆತೆ ಫ್ರೆಂಡ್ಸ್ ಒಂಜಿ ವಿಡಿಯೋಡು. ಸೊ I can ಪೋನು ದುಮ್ಮದ ಕಾಲೋಡು ಆ್ಯಕ್ಚುಲಿ ದುಮ್ಮದಿಂದ ಇತ್ತಲ್ಲ. ಸೊ ಬೀಡಿ ಕಟ್ಟದೆ ಏತೋ ಜನ ಆಕಲ್ನ ಜೋಕ್ಲಾಗಿ ಎಜುಕೇಷನ್ ಪೂರ ಕೊಡ್ತೇರು. ಅಂಚನೆ ಆಕುಲು ಇತ್ತೆ ಎಡ್ಡೆ ಎಡ್ಡೆ ಜಾಬ್ ಉಡ್ಲ ಉಲ್ಲೇರು. ಅಂಚ ಅದು ಪನ್ಪುನ್ ಬಂಡ ಒಂಜಿ ಒವ್ವೇ ಬೇನೆಲ್ಲ ಅವೇನು ಮಸ್ತ್ ತಿರ್ತಡ್ ಒಂಜಿ ನೆಗ್ಲೆಕ್ಟ್ ಮಲ್ತ ತೂವರೆ ಬಲ್ಲಿ. ಸೊ ಒಂಜಿ ಟೈಮ್ ಅವೇ ನಮಕ್ ನುಪ್ಪು ಕೊರ್ದು ಇಪ್ಪುಂಡು. ಸೊ ಅಂಚ ನಿಕುಲ್ಲ ಏರಂಡಲ ಬೀಡಿ ಕಟ್ಟದಿಪ್ಪರ್ಲ ಯಾವ, ನಿಕುಲು ಇಜ್ಜಿಡಲ ನಿಕಲ್ನ ಪೊಪ್ಪ ಅಮ್ಮ ಏರಂಡಲ ದುಂಬು ಬೀಡಿ ಕಟ್ಟೊಂದಿಪ್ಪರ್ಲ ಯಾವು. ಸೊ ವಿಡಿಯೋ ಇಷ್ಟ ಆದಿತ್ತು ನೇರ್ಪ ನಮ್ಮನ್ನೆಲ್ಲ ಫಾಲೋ ಮಲ್ಜರ್, ಫಾಲೋ ಮಲ್ ಸಪೋರ್ಟ್ ಮಲ್ಪ್ಲೆ ಬಂದು ಬಂದು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ ಗಾದ ಮಟ್ಟ ಮಾತಾಡ. ಟಾಟಾ, ಬಾಯ್ ಬಾಯ್.